Good morning, ನಮಸ್ಕಾರ. Welcome back to Disha's vlog. ಮಾತೆರೆಗ್ಲ ಎಂಚೊಲ್ಲರ್ ಮಾತೆರ್ಲ? ಯಾನಂತೂ ಸೌಖ್ಯ ಗೈಸ್. ಇನಿ ಒಂತೆ ದೊಂಬುಂಡು. ವರುಣ ದೇವರೆಗ್ಲ ಗೊತ್ತು ನಾಂದು. ಪಾಪ ಮಾತೆರ್ಲ ಬೇಲೆ ಪೂಪೇರು. ಸಂಡೆ ಒಂಜಿನ ದೊಂಬರ್ಕ ಕುಂಟು ಪುರ ಒಂಜಿ ಒಂಚೂರು ನುಂಗಾಡ್ ಪಂದು ಒಂಚೂರು ದೊಂಬುಂಡು. ಗೊತ್ತುಜಿ, ಮುಲ್ಪ ಒಂತೆ ಎಕಡೆ ಮುಟ ಏನು ಲಕ್ಕ ತೂನ ಒಂಚೂರು ದೊಂಬು ದೊಂಬು ಇತ್ತುಂಡು. ಇತ್ತೆ ಒಂಚೂರು ಮುಗಲ್ ಮುಗಲ್ ಲಕ್ಕ ಉಂಡುಂದು. ಬಟ್ ಮಲ್ಲೆಜ್ಜಿ ಎಂಕ್ಲು ಆಲ್ರೆಡಿ ಕುಂಟು ಪುರ ವಾಶ್ ಮಲ್ತದ್ದು ಮಿತ್ತು ಪಾಡ್ದೇರು ಮಮ್ಮಿ. ತಿರ್ತು ಪಾಡ್ರೆಲ್ಲ ಧೈರ್ಯ ಇಜ್ಜಿ, ಪೋಡಿಗೆ. ಏಪ ಹೊರನ್ನಿ ಬರ್ಸ ಬರ್ಪುಂಡು ಪಂಡ್ರೆ ಆಪ್ತದೆ ಕೂಡ. ದೆಪ್ಪೊಡು ಕೂಡ ಮಿತ್ತು ಪಾಡೋಡು, ತಿರ್ತು ಪಾಡೋಡು, ಮಿತ್ತು ಪಾಡೋಡು. ಐಕ್ ಮಿತ್ತಡೆ ಸ್ಲ್ಯಾಪ್ ಪಾಡ್ದು ಬಿಡ್ತಾ, ಅಲ್ಪ ಶೀಟ್ ಉಂಡು. ಸೊ ಅಂಚ ಮಾ ಮಮ್ಮಿನ ಕಾಂಡೆ ಕಾಂಡೆನೆ ಕಜ್ಜಿ ಪೂರ ಆತಂಡು. ಚಿಕನ್ ಸುಕ್ಕ ಎಂಕ್ಲೆಗಿನಿ. ಚಿಕನ್ ಸುಕ್ಕ ಬೊಕ್ಕ ಸೇಮೆ ದಡ್ಡಿ ಇತ್ತಂಡು. ಚಾ ಪೂರ ಪರ್ದಾಂಡು. ಬೊಕ್ಕ ತರೆಕ್ ಒಂಚೂರು ಆಯಿಲ್ ಪಾಡ್ದೇವೆ. ಒಂಚೂರು ಸರಿ ಆಯಿಲ್ ಮಸಾಜ್ ಮಂತದ್ದು ಫ್ರೆಶ್ ಅಪ್ ಆದ್ದು. ವಾಹ್, ದೊಂಬು ಅಂದು ಹಾಕೊಂಡು ಕಣ್ಣಗೆ ಉಮ್ಮ. ಫ್ರೆಶ್ ಅಪ್ ಆಕ ಪಂದು ಕಾಂಡೆನೆ. ಬೊಕ್ಕ ಎಂಕ್ ಬೈಯಡ್ ಪಂಡ ಬೈಯಡ್ ಕೂಡ ಕಿರಿಕಿರಿ ಬುಡ್ಚಿ ಬಂದು ರಪ್ಪಕ್ಕೆ ಇತ್ತು. ಆಯಿಲ್ ಪಾಡ್ದು ಫ್ರೆಶ್ ಅಪ್ ಹಾಕಂದು ಇತ್ತೆ ತೂನಾಗ ಎನ್ನ ಮಮ್ಮಿ ದಾದ ಗೊತ್ತುಂಡಿ, ಮುಲ್ಪ ಎಲ್ಲ ಬೇರೆ ದೀದಿತ್ತೇವೆ ಅಂದೆ. ಎಲ್ಲ ಬೇರೆ ಕಟ್ ಬಂದಿತ್ತೆ ರೈಟ್ ತೂಲೆಗೆ ಅಂದೆ. ಸುನೆ ಇಂದೆ ಅರಿಯನ್ ತೋಜುಂಡೆ. ಆಯ್ತಾ, ಎಲ್ಲೋ ಪೋಡು ಪಂಡ ಎಲ್ಲವರ ಕಟ್ ಮಂತದ. ಆಯ್ತಾ, ಎಲ್ಲೋ ಪೋಯರಗೋಸ್ಕರ ದೀತೆರಾರ್ ಅವು. ಪಂಡ ಒಂದು ಎಲ್ಲೋ ದಾದಂದು ಗೊತ್ತುಜೆಂಕ. ಅವು ಉಪ್ಪೆರ ಬಲ್ಲಿಗೆ. ಅವು ಇತ್ತಂಡ ಸ್ಕಿನ್ಗೆ ಪಾಡಡ ಅಥವಾ ತರೆಗೆ ಪಾಡನ ಎಡ್ಡತ್ತಿಗೆ ಅವು ಕಿರ್ಮುಂಡು ಬಂದ್ಪೇರವು. ಅಂಚದ ಅವು ಅರಿದು ಪೋಯರ ದೀತೇರು. ಇಂದು ದಾದೇಕಂದಕ್ಕೆ ಏನಾಗ ಇತ್ತೆ ಪನೊಂದುಲ್ಲೆರಾರ್. ಯಾನು ತರೆಕ್ ಮದ್ರೆಂಗಿ ಕಡೆತೆ ಐಕ್ ಪಾಡ್ರೆ ಅಂದು ಪಂಡ ಅವು ತಂಪತೆ ಒಂತೆ ಮದ್ರೆಂಗಿ ಪಾಡ್ಂಡ ತರೆಕ್. ಸೊ ಅಂಚ ಅಂಚ ಎಂ ಪಂಡೆ ಯಾನ್ ಇಜ್ಜಿ ನಾವು ಇಂತ್ರ ಪಾಡ್ಜೆ ಪಂಡೆ. ಎಂಕ್ಲ ಒಂಚೂರು ಕೊರ್ಲೇನು. ಅಂಚ ಮದ್ರೆಂಗಿ ಪಾಡ್ದು ಕಡೆದು ದೀತೇರು. ಆಮೇಲೆ ಇತ್ತೆ ಪಾಡೋಡು. ಎಣ್ಣೆ ಪಾಡ್ದೆ ಆಲ್ರೆಡಿ ತಾರೀಕು. ಪಂಡ ಇದನ್ನೇ ನೇಪಲ ಎಣ್ಣೆ ಮುರ್ಕುಲಕ್ಕ ಪಾಡುವೆ. ಬಟ್ ಇನ್ನಿದಾದ ಒಂಚೂರು ಕಮ್ಮಿ ಪಾಡ್ದಿತ್ತೆ. ಸೊ ಅಂಚ ಪಂಡೆ ಎಂಕ್ಲ ಕೊರ್ಲೆ, ಎಂಕ್ಲ ಬೋಡು. ಅಂಚ ಅವೇನಿತ್ತೆ ಪಾಡೋಡು. ತುಕ ಒಲ್ಪಂಡು ಮಮ್ಮಿ ಕರಿತೀನ. ಅಲೋವೆರಾದ ಎಲ್ಲೋ ಉಂಡತೆ. ಅವು ಪೋಯಿ ಬೊಕ್ಕ ಗ್ರೈಂಡ್ ಮನ್ಪುನು. ಐಡ್ ಬೊಕ್ಕ ಅವು ತರೆಕ್ ಪಾಡ್ನಿಗೆ. ಇತ್ತೆ ಒಂಚೂರು ಕ್ಲೀನಿಂಗ್ ಉಂಡು. ಮಮ್ಮಿನೊಟ್ಟಿಗೆ ಸೇರ್ದು ಒಂಚೂರು ಕ್ಲೀನಿಂಗ್ ಮಲ್ಪುನು. ಬೊಕ್ಕ ಏನು ಅವು ನಮ್ಮ ಹೇರಿಗೆ ಪಾಡ್ನಾಗ ಏನಿಕ್ಲೆ ತೋಷ್ಪ, ಓಕೆನಾ? ಸೊ ಇತ್ತೆ ಒಂಚೂರು ಅರೊಟ್ಟಿಗೆ ಕ್ಲೀನಿಂಗ್ ಮನ್ಪುಗ. ಇಜ್ಜಿಂಡ ಇಂಕ್ ಕಡೆಗಾಣಲಾಗದ ಮೊಬೈಲ್ ಬತ್ತೊಂಡ ಬಂದು ಬೊಬ್ಬೆ ದೀಪೇರ. ಅದೇ ಮಮ್ಮಿ, ಅದೇ ಮಮ್ಮಿ. ದಾದೆ ಜೋಫಲ್ಲಿ ಯಾನ್ ಕ್ಲೀನ್ ಮನ್ಪುನತ್ತೆ. ಮಮ್ಮಿನೊಟ್ಟಿಗೆ ಸೇರಿದು ಕ್ಲೀನ್ ಮನ್ಪುನು ಬನ್ನಿ. ಸೊ ಸೋಕೇಶ್ ಪೂರ ಒಂಚೂರು ಕ್ಲೀನ್ ಮನ್ಪೊಡು, because ಅವು ಹಿಂಗಾರ ಆಯ್ತಾ ಗೊಂಬೆ ಪೂರ ಒಂಚೂರು ದೆತ್ತು ದಿತ್ತ ಮಿಷಿನ್ ಪಾಡೋಣ. ಮಿಷಿನ್ ಪಾಡೋಣ. ನುಂಗುವೆ ಮಮ್ಮಿ they ಪಾಡು ಜರ. ಇನ್ನು ದೊಂಬುಂಡು ಮಮ್ಮಿ. ಮಮ್ಮಿ, ಧೂಳಿಜ್ಜಿಗೆ ಅಂಚಿಂದ ಧೂಳು ಅಂಚಿಂದ ನಮ್ಮಲ್ಪ ದಾಲ ಆಪುಜ್ಜಿ. ಸೊ ಮುಲ್ಪ ಮಿರರ್ಲ ಒಂಚೂರು ಕ್ಲೀನ್ ಮನ್ಪೊಡು. ಅವು ಒಂಚೂರು ಕೈ ದೀದು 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 ಧೂಳಾತನು. ಸೊ ಅಂಚ ಮಲ್ಪೆ ಮಾರೆ ಮಲ್ಪೆ. ಸೊ ಗೈ ಸರಿ ಒಂಚೂರು ಹೆಲ್ಪ್ ಮನ್ಪುಗ. ಇಜಿಂಡ ಪಂಡತಿ ಬುಡ್ರೆ ಪುಜ್. ಓಕೆ, ಇಂದೇ ಅಲೋವೆರತ ಜೆಲ್ ದೆತ್ತದು ಮಿಕ್ಸಿಗೆ ಪಾಡೊಂದುಲ್ಲೇರು. ಮುಲ್ಪ ಕಡೆದು ದೀತೇರು. ಮದ್ರೆಗೆ ಐಕ್ ದಾದಾಪುರ ಪಾಡ್ದಾರಿ? ದಾಲಜಿ ಮಾತ್ರ ಹಿಂಗೆಲ್ಲ ಚಾತ ಬಿಡಿಲ್ಲ. ಚಾತ ಪೊಡಿ. ಕಣ್ಣ ಚಾತ ಬಿಡಿತ. ಚಾತ ಪುಡಿತ ಕಣ್ಣೆಲ್ಲ ಮದ್ರೆ ಇಂಗ್ಲ ಪಾಡ್ದಿರ್ಗೆ ಆಂಡ. ಬಟ್ ಮೇರ್ನ ಕೈ ತುಲೆ ಖಾಲಿ ಆಯ್ತ. ಚೂರು ಇಂದು ಮಂತಿನ ಮಾತ್ರ ಇಂಚ ಇಂಚ ಮಂತಿ ಮಾತ್ರ ತೋಪಾಲೆ ಮಮ್ಮಿ ಮಲ್ತಿನ ಮಾತ್ರ. ಕೈ ತುಲೆಗೆ ಎತ್ ಕೆಂಪಾಂಡು ಮದ್ರೆಂಗಿಡು. నేనన్న ಗ್ರೈಂಡ್ ಮನ್ಪುಂಡು. ಡ್ರ್ ಗ್ರೈಂಡ್ ಗ್ರೈಂಡ್ ಮಲ್ತ ದಾಂಡು. ಸೋಕು ಸಣ್ಣ ಆತಂಡು. ಒಂದೇನಿತ್ತೆ ಕೈ ಪಾಡೊಚ್ಚಿ. ಇತ್ತೆ ರೆಡ್ ರೆಡ್ ಆಪುಂಡಿರ್ನ ಕೈ. ಚಟ್ನಿಲ ಕಾಂಡತಿ. ರೆಡ್ ಆಣದ. ತಿರ್ತು ಅತ್ಲೆ ಗ್ಲೌಸ್ ಪಾಡ್ರೆ ಬಂದಿಲ್ಲ. ಎಂಕ್ ಗ್ಲೌಸ್ ಎಂಕ್ ಅಪ್ಲೈ ಮನ್ಪರೆ ಕರೆಕ್ಟ್ ಆಪುಜವೆ. ಐಕ್ ಬೋಡ ಪ್ಲಾಸ್ಟಿಕ್ ಪಾಡ್ದು. ಪ್ಲಾಸ್ಟಿಕ್ ಅಲ್ಲ ಕೈಟ್ ಈಗ ಅದನ್ನ ಕರೆಕ್ಟ್ ಆಪ್ ಲೈಕ್. ಸೊ ಏನ ಕ್ಲೈಂಟ್ ಬಂದು ಕುಲುಂದೇರ ಅರೆಗ್ ಇತ್ತೆ ಪಾಡ. ಒಂಚೂರು ತಾಳ್ಮೆ ತಾಳ್ಮೆ ಪಡು. ಸೊ ನೆಕ್ಸ್ಟ್ ಮೇರೆ ರೆಡಿ ಆಗ್ತೀರಿ. ಗ್ಲೌಸ್ ಪಾಡ್ದು ಎಂತ ತರೀಕ್ ಅಪ್ಲೈ ಮನ್ಪರೆ. ಸೊ ಮೇರೆಗೆ ಸ್ಪೀಡ್ ಸ್ಪೀಡ್ ಅಪ್ಲೈ ಮನ್ಪುಗ. ಇದು ಹೆಂಗ್ ದಾರ ತಿಕ್ಕಿದ್ದು ನಿನ್ ಪತ್ಲೆ. ಕೊಡ್ಬೋದೊಂದರೆ ಅವನ ಅಸಿಸ್ಟೆಂಟ್ ಇರನ್ನ. ಮಸ್ತ್ ಮಸ್ತ್ వచ్చಿ ಚುಚ್ಚು ಬಂದು ಒಂದು ನರ್ಸ್ ಮಾಡಿ. ಇನ್ನ ಕಮ್ಮಿ ಕುಜಲ್ ಬೊಕೊಂದಾಗುದ್ರೆ ಗೈಸ್, ಮೆರ್ನ ಹೇರ್ ಅಂಡಲ್ ಒಂಚೂರು ಗ್ರೇ ಹಾಕಿನಿ, ಕಮ್ಮಿ ಅವೇ. ಎನ್ನ ಕುಜಲ್ ಏತ್ ಗ್ರೇ ಆತನ್ ಗೊತ್ತುನೆ ಮಮ್ಮಿ? ಎಂದ ಇಜ್ಜದ? ಆಹಾ, ಎನ್ನ ಕುಜಲ್ ಏತ್ ಗ್ರೇ ಆತನ್ ಗೊತ್ತುನೆ ರೇಗ್. ಗೊತ್ತ ಇದನ್ನ ಕೈ ಅವಿ. ಜಾರ್ ಜಾರ್ನೆ ಗೊತ್ತಾಯಿದ್ದೇವೆ. ಎಲ್ಲ ಚೂರು ಮಾಡಿ ಮಸ್ತ್. ಮಸ್ತ್ ಮಾಡೋದು ನಾನು ಚೂಚು ಪಾಡ್ಲೆ ಮಾಲ್ ಪಾಲಿಶ್ ಪಾಡ್ ಪಾಡೊಚ್ಚು ಮಮ್ಮಿ. ನಿರ್ಮಲ ಕೊಂಚ ಹೋಗೈತೆ. ಇಂಚಿ ಬಲ್ಲೆ ಉಂತೆ ಕವರ వచ్చಿ ಏನ್ ನೆಪ್ಪುನಿ ಯಾನು. ನಾನು ಪಾಡಿನ ಶುರು ಕಾಣ. ಅಂದಪ್ಪ, ಯಾವ ಅಂಚೆನದೆ ಈ ಪೂರ ಪಾಡ್ನ ಶೋಕಾಟೆ. ಇದು ಇಡೀ ಮೇಯ್ಕದಾದೆ ಮನ್ಪುನಿ, ಇಡೀ ಮೇಯ್ತಾಂಡೆ ನಂದೆ ಉಂದೆ ಇಂಚಿ. ಮೇಯ್ತು ಹೆಚ್ಚಿನ ಪಾಂಡಗ ಬೀರ್ಕೊಂಡು ಎಗರದ. ಎಂಚಿನ ಬಿರ್ಪುನಿ ಆನ ಆಕು ಶೋ ಪಾಡಿದ್ದೇನೆ ಇರೆಗ. ಏನಕ್ಕ ಕುಜಲಡಿ ಜಾರೊಂದು. ಹೆಚ್ಚಿನ ಜಾರು ಅವು. ಈ ಸೈಡ್ ಪಾಡ್ಲೆ. ಪಾಂಡದ ನಾನೇಂಜಿನ ಪತ್ತವಡ ತರಕ್ಕೆ ಪೂರ ಪಾಂಡನೆ ಪಾಡೋದು. ಆಯ್ತು, ಪೊಡಿ ಪೊಡಿ ಪೂರ ಜಾಸ್ತಿ ಅದು. ಪಾಡ್ಲೆ ಪಾಡ್ಲೆ ಪಾಡ್ಲೆ. ಏ ಒಂದು ಒಂದು ಪುರ ದಾದೆ ನೇಲುನು. ನೇರು ಮುಂದು ನೇರು ಇದು ಜ್ವರ ಸೀದಾ ಬಾಯಿ ಉಂಡು. ಯಾನ್ ಐಕೆ ಬೋಯ್ ಹೋಲ ನಿನ್ನ ಬೇಲೆ ಬರ್ಪುಜಿ. ಅಂದ ಅಂದ್ ಏ ಈ ಧ್ಯಾನಿತ್ತೀರೆ ಪಾಡಿ ಇಂಚಪುರ ಮಲ್ದೇನೆ ತೂಲೆಂದು ಇತ್ತಿನ ಅಂಗಿಡಿ ಇತ್ತಿನ ಮೇಂಡು ಪೂರ ಮಂತಿಜಾರ. ಅವು ನಿನ್ನ ಕುಜಾಡು. ಯಾವೇ ಇಂಚಿನ ಕೀನಮ್ನೆ ಪಾಡ್ನಿ. ನಿನ್ನ ಕುಜಾಡು ಉತ್ತುಜಿ ಮಗಲ್ಲ ಪೂರ ಪೂರ ಉಂಡು. ఆయన ಆಯಿಲ್ ಪಾಡ್ದತೆ. ಅಂಚವು ಬಕ ಅಂಚ ಪನ್ಪುಜೈ. ನೆಯ್ಯಿ వచ్చು ಮಮ್ಮಿ. ಸೂಡಿ ಪಾಡು ನೇ ಪೂಜಿ ಸೂಡಿ ಪಾಡು. ಆ ಕೆಕ್ಕಿಲ್ಲ ಮಾತ್ರ ಒಚ್ಚೋಡವ. ಇಜಿನಲ್ಲ ಇಜಿನೆಲ್ಲ ಕೆಕ್ಕಿಲ್ ಕೆಂಪಾವು ಎಂಚಿ ನೀರು ಕೂಡ ಅಡೆ ಪಾಡು ಯಾವ ಮಮ್ಮಿ ತಿಕ್ಕೊಲ್ದು ಮಮ್ಮಿ. ಅಲ್ಪ ತಿಗೊಂದಿನಿ ಇದು ತೇಡದ ಮುಳ್ಳು. ದಾತಿಕೊಲ್ಲಿರಿ. ತೇಡದ ಮುಳ್ಳು. ಇಡೀ ಇಡೀ ಮುಸುಂಟುಡು ಬಂತು ಮಾಡಿ ತೂಲೆ ಗೈಸ್. ಮೋರೆ ಬಾಡ್ರ ಬಾಕಿ ನನ್ನ. ಅದೇ ಬೂರ್ದು ನೆತ್ತದೆ. ಅಂದು ತಿರ್ತುಡು ತಿರ್ತುಡು ಬೂರ್ದು ಪ್ಲಸ್ ಎನ್ನ ಇಡೀ ಎನ್ನ ಮೀಟ ಬಂತು ಪಾಡಿಯರ್ ಮೇರ ತೂಲೆ ಗೈಸ್. ಕುಡ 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 ಪತ್ತ ಒಂದು ಓಡೆ ಪತ್ತ ಒಂದು. ಇಲ್ಲ ಉಂತುಜಿದೆ ಅಲ್ಲ ಪೂರ್ಣ ಪುಡಿ ಪುಡಿ. ನಿಜ ಪೇಂಟ್ ಹಾಕುನ ಇರು ಅದು ಸುಣ್ಣ ಸುಣ್ಣ ಕೊರ್ನ. ತರಟು ಉಂತುಜಿ ಸುಡಿ ವಾಡಕ್ಕೆ. ನೇ ಇಡೆ ತುಲೆ ಯಾನ್ ಮೇರೆಗೆ ಏತು ಶೋಕು ಪಾಡ್ದ ಮೇರೆಗೆ. ಅಂದ್ ಈ ಬ್ಯೂಟಿಷಿಯನ್ ಆತ ಯಾಕೆ? ವಾ ಬ್ಯೂಟಿಷನ್ ಅಮ್ಮ ದೇವರೇ. ನಿನ್ನ ಬ್ಯೂಟಿಷಿಯನ್ ಆತ. ಏರ್ ಬ್ಯೂಟಿಷಿಯನ್. ಓಕೆ, ನಾನು ಒಂದೊಂಚೂರು, ಓಕೆ ಗೈಸ್, ಒಂದೊಂಚೂರು ಅರ್ಧ ಗಂಟೆ ಏತ್ ಮಮ್ಮಿ? ಹಾಫ್ ಅನ್ ಅವರ್ ಆಯ್ವಾ ಮಮ್ಮಿ? ಒಂಜಿ ಗಂಟೆ ಅರ್ಧ ಗಂಟೆ ಅರ್ನ ಪೂರ ಗಂಡ ಒಂದೊಂಚೂರು ಅರ್ಧ ಗಂಟೆ ಹೋಯ್ತೋ ನಾಡು ಉಪ್ಪು ಹೋಯ್ತೋ ನಾಡು ಅದೇ ಉಪ್ಪು ಹೋಯ್ತೋ ನಾಡು. ಸೊ ನಾನೊಂಜಿ ಹಾಫ್ ಆನ್ ಅವರ್ ನೆನ್ ದೀಕ ಗೈಸ್. ಹಾಫ್ ಆನ್ ಅವರ್ ಆಯ್ಬೊಕ್ಕ ಅವು ಫುಲ್ಲು ಎಡ್ಡೆ ಹೇರ್ ಪೂರ ಎಡ್ಡೆ ಒಯ್ತೊಂಡತಿ. ಐಡ್ಲಕ್ಕ ಹೇರ್ ಒಂಚೂರು ಶೈನ್ ಆಪುಂಡು. ನೆಕ್ ಮೇರು ಮದ್ರೆಂಗಿ ಬೀಟ್ರೋಟ್ ಪಾಡ್ದಾರೆ. ಒಂಜಿ ತುಂಡು ಬೀಟ್ರೋಟ್ ಇತ್ತನ್ಗೆ, ಮದ್ರೆಂಗಿ ಬೀಟ್ರೋಟು ಚಾತ ಕನ್ನಗೆ ಚಾತ ಕನ್ನ ಅಲೋವೆರಾ ಈತೇನು ಪಾಡ್ದೇರು. ಸೊ ಈತೇನು ಪಾಡ್ದು ತರಕ್ ಪಾಡ್ದು ಬೊಕ್ಕ ಏನು ಇತ್ತೆ ಪಂಡಾರಡ ಒಂದು ಪಾಡ್ದೊಡೊಂದು ಮೆಂತೆ. ಮೆಂತೆ ನಾನು ನೋಡ್ಬಾರ್ದು. ಪೆದಾಂಬೆ ಪುಂಜು ಬೊಕ್ಕ ಮೆಂತೆಲ ಬೊಕ್ಕ ಒಂಜೊಂದು ಕಹಿ ಬೇವುಲ ಪಾಡ್ದೋಡು. ಮೆಂತೆ ಎಲ್ಲ ರೆಡ್ ಜೀರ್ದೆಲ್ಲ ಮಾಡು. ಇಚ್ಚಿ ಮಮ್ಮಿ, ಮೆಂತೆಡು ಕುಜಲ್. ಮಾಡ್ದೆ. ಕರಿಬೇವತ್ತು ಕಹಿಬೇವು ನೀಮು ಅವು ಪಾಡೋಡು. ನೀಮ್ಡು ಡ್ಯಾಂಡ್ರಫ್ ಆಕ್ಚುಲಿ ಪೋಪುಂಡು. ಯಾನ ನೀಮು ನೀಮ್ದ ಪೌಡರ್ ಮತ್ತು ಪಾಡ್ದಿತ್ತೆ ಲಾಸ್ಟ್ ಟೈಮ್ ಪಂದಿತ್ತೆ. ಐಟೆನ ಡ್ಯಾಂಡ್ರಫ್ ಪೂರ ಒಂಚೂರು ಕ್ಲಿಯರ್ ಆದಿತ್ತು. ಅಂದ್ರೆ ಇಡೀ ಮಂತ್ ದೀತ ಅರ್ಥ ಒಂದು ಏ ಬಟ್ ನೇ. ಕೈ ಮಾತ್ರ ಏತು ಶೋ ಕೆಂಪಾಣು ತುಲೆಗೆ ಕುಡ ಬತ್ತು ತೂಪುಲ್ ಸರಿ ಪಾರ್ದೆರ ಇಂಚಿ ಬಲ್ಲೆ ಎಂಕಿಲ್ಲ ಒಚ್ಚಿದೆ ಕೆಂಪಾವುದೆ ಕೆಂಪಾವಡ್ ಶೋಕತ ಸೊ ಅವು ಪಂಡ ನಮಕ್ ಟೆನ್ಷನ್ ಪೂರ ಉಪ್ಪುಂಡತಿ ಸ್ಟ್ರೆಸ್ ಪೂರ ಮಸ್ತ್ ಟೆನ್ಷನ್ ಪೂರ ಇತ್ತನಲ್ಲ ಗ್ರೇ ಹೇರ್ ಬರ್ಪುಂಡು ಅರೆ ಗಂಟೆ ಟೆನ್ಷನ್ ಪೂರ ದಾಲೆಜ್ಜಿ ಯಾರು ನೀನು ಅಂಚ ಓಕೆ ದಾರೆ ವಿಡಿಯೋ ಪೋಪುಜೆ ಓಡೆ ಪೋಪುಜಿ ವಿಡಿಯೋ ಅಂದ ಅಂದಿ ಇರೋರ ಕುಲ್ಲೆ ಮನೆಗೆ ಬಂದೆ ಹೆಂಗ್ ಟೆನ್ಷನ್ ಬರಲಿಂದುಂಡ ಹೆಂಗಿತ್ತಿನ ಟೆನ್ಷನ್ ಇರೇಗಿಜ್ಜಿ ಮನೆ ಬಿಜಿ ಸೊ ಹೆಂಗ್ ಖುಷಿ ಒಂದುಂಡು ಕೈ ಫುಲ್ ಆರೆಂಜ್ ಆರೆಂಜ್ ಆತನ ಮಾತ್ರ ಹಿಂಗಿಲಕ್ಕ ದೀಯೋಡು. ಸೊ ತಂಪುಗೆ ನೆನಿತ ಪಾಡ್ದು ಎಂಕ್ ಶಿಂಕ್ ಶಿಂಕ್ ಶುರು ಆಪುನ ಗೊತ್ತಾಪು ಜಿಂಕ್. ಓಕೆ ಗಾಯ್ಸ್, ಒಂದು ಇತ್ತೆ ನುಂಗಡು ಬೊಕ್ಕ ಏನೊಂಚೂರು ಅವೇ ಪಂಡತೆ ಕರ್ದ ಕ್ಲೀನಿಂಗ್ ಅರ್ಧಡೆ ಒರಿದುಂಡೆನ್ನ ಅರ್ಧೊಡು ನೆಕ್ ಬಲ್ತೀನಿ. ಸೊ ಅವೇನೊಂದು ಮಮ್ಮಿನೊಂಜು ಮಮ್ಮಿನೊಟ್ಟಿಗೆ ಸೇರಿದ್ರೆ ಪಕ್ಕ ಮಲ್ತದ ದಾದಿ ಮುಗಲೆ ಈರ್ ಕುಜ ಕುಂಟಾಜಿಡ್ ನಂದು ಎಡ್ಡೆಜ್ಜಿ ಮಮ್ಮಿ ಅತೆ ಯಬಾ ಮುಗಲಾಂಡ್ ನಿತ್ತೆ ಕೂಡ ದೆಪ್ಪೋಡು ಎಂಚಿನಕ್ಕೆ ರಾತ್ ಬೇಗ ಲಕ್ಕದೀನಿ ಐತಾರ ಒಂಚೂರು ಜಪ್ಪೋಡು ಕಾಂಡೆ ವರ್ಷ ಇತ್ತು ನಾ ನಮ್ನೆ ಮಮ್ಮಿ ಓ ಆಂಡಲ್ಲಿ ಎಂಜಿನಕ್ಕೆ ಲಕ್ಕುನು ಆತ್ ಬೇಗ ಒಬ್ಬ ಫುಲ್ಲು ಮಿತ್ತದಲ್ದ ಇಲ್ಲ ಪೋತುನು ಮಮ್ಮಿ ಮಿತ್ತದ ಇಲ್ಲ ದಾಲೆಜ್ಜತೆ ಆ ಕೂಡ ನಡ್ನ ಹ್ಞೂ ಹ್ಞೂ ಮುಗಲಾಂಡು ಮಮ್ಮಿ ದೆಪ್ಪಲೇರು ಇಜ್ಜಿ they ಉಜ್ಜಿ ಓ ಮಮ್ಮಿ ನೆರೋಚಿ ನಿಮ್ಮ ಅದ್ರಿಂಗೆ ಐನಿ ಯೂನಿಫಾರ್ಮ್ಡ್ C C C C ಪಾಪಯ್ಯ ಸಾರಿ ಅವೇ ನಾವು ಸಾಡಿ ಒಂದು ನೆಕ್ಕದ ನೀರು ಬಿಡುದು ಹೆಂಗಾಗುತ್ತೆ ಏನಾಯ್ತು ಮಿತ್ರದೆ ಬರ್ತೀನಿ ಒಂದೇ ಅಯ್ಯೋ ಒಂತೆ ಕುಂಟು ನುಂಗಿನ ಗ್ಯಾಸ್ ಒಂತೆ ಸುಕ್ಕ ಅನ್ನಗಂದೆ ಬರ್ಸ ಶುರುವಾಣ ಮಮ್ಮಿ ಮಮ್ಮ ಕೊಂಡು ದೆಪ್ಪುಗನ ನಾನು ಒಂತೆ ಪುಡ್ತು ದೊಂಬಿ ಕುಡ್ದು ನುಂಗುದು ಅದೇ ಹಾಕುದೇನು ಕೈಗೆ ಹಾಕೊಂಡು ಗೈಸ್ they fresh up ಆದ್ಲ ನೆಕಾಡತ್ತ ಬೆಂಕ್ ವನಾಸ್ ಮಲ್ತದು ಚೂರು ಜೆತ್ತೀನಿ ಇತ್ತೆ ನಮ್ಮ ಅಕ್ಕ ನಡೆ ಪಿದಡ್ನಿ ದೆ ಪಂಡ ಏನೊಂಜಿ ಏನೊಂಜಿ ಡ್ರೆಸ್ ಕೊಡ್ತೆ ಆಲ್ಟ್ರೇಷನ್ಗೆ ಏನತ್ತು ಆಫೀಸರ್ನ ಡ್ರೆಸ್ ಆಲ್ಟ್ರೇಷನ್ ಕೊಡ್ತೇವೆ ಕೊಡ್ದು ಟೈಮ್ ಅಣ್ಣ ಅಂಚ ಪತ್ತೊಂದು ಬರ್ಕ ಅಂದ್ ಪೂಪುನಿತ್ತೆ ಒಂದೆ ಬಡ್ಸಲ್ಲಿ ಇಜ್ಜತೆ ಬೊರಣಿ ಪೋಡುಂದೆ ನನಗ ಬಡ್ಸಕ್ಕೆ ಪಿದಡ್ರೆ ಇಜ್ಜಿದೆ ಮೇಡಮ್ ಅಲ್ಪ ರೆಡಿ ಆವೊಂದುಲ್ಲೇರು ಸೋಕುಲಾರ ಅವೇ ಅಂದ್ರೆ ಕುಜಲಿ ಸ್ಮೂತ್ ಆತಂಡು ಶೈನ್ ಆತಂಡು ಸ್ಮೂತ್ ಉಡ್ಲ ಶೈನಿಂಗ್ ಶೈನಿಂಗ್ ಎಂಕೆ ಎನ್ನ ಕುಜಲ್ ಒಂಥರ ಪನ್ಪೆರತೆ ಒಂಥರ ಆ? ಈ ಬಿಡು ನೆಕ್ ಕಾಲರ್ ಇಜ್ಜಾಂಡ ಕಾಲರ್ ಇರ್ತದೆ ಮಲ್ತದೆ ನಿನಗೆ ಆಲ್ಟ್ರೇಷನ್ ಇಂಚ ಕಾಲರ್ ಇತ್ತು ಲೈಕ್ ಬೊಕ್ಕ ಕಾಲರ್ ಬಂದು ಕೈಟೆ ಮಲ್ತೀನಿ ಇರು ಸಬಾಸ್ ಇಂಚ ಅಂದ್ರೆ ಕೈಟೆ ಸ್ಟಿಚ್ ಮಲ್ದಿನಿ ಕಾಲರ್ ದೆತ್ತಾರ ಕಾಲರ್ ಅಂದ್ರೆ ಕರೆಕ್ಟ್ ಗೊತ್ತಾಪು ಮುಲ್ಪ ನಿಂಚೊಲೆ ಒಂಚೂರು ಅವು ಚೂರತ ಆ ಉಲೈಡ್ ಉಲೈಡ್ ಮುಲ್ಪ ಗೊತ್ತಾಪು ಕೈ ಉಲಾಯ್ಡಿ ಎಲ್ಲ ತೂಪು ಜೇರ್ ಪಿದಾಯ್ಡಿ ಈ ಸಲ್ವಾರ್ದ ಕಾಲರ್ ದೆತ್ತೀನಿ ಏರೇ ಕಾಲರ್ ಇತ್ತು ದಾದಾತು ಅವು ಬಂದೆ ಎಂಕಾರ್ ಪನ್ಪುನತ್ತನ ಗೊತ್ತೇ ಆತಂದ್ ಮಮ್ಮಿ ಇಂಚ ಗೊತ್ತಾಪ್ಲ ದೂರೋಡು ಇಜ್ಜಿ ತೀರ್ ಪನ್ಪುನ ಅತ್ತಡೆ ಹಿಂಗ್ ಗೊತ್ತೇ ಆತಂದು ಹಿಂದೆ ಅನ್ಬೇಕು ಇಂಚ ಮಲ್ತೀನಿ ಅವು ಇಂಚ ಇರ್ತದೆ ಅವು ಅಂಚರಿತ್ತು ಇನ್ನು ಮಂಚಿ ನೆಕ್ ಟಚ್ ಆದಿ ಬಂದಾದಿ ಆ ಬಂದಾದಿತ್ತು ನಮ್ದು ಇಂಚ ಬಂದ ಏನು ಸ್ಟಿಚ್ ಬಿಡ್ಪಾಯನಲ್ಪ ಮಂಡಂದಿರು ಅತ್ತೆ ಈರ್ ಬನ್ನ ಬರ್ಸ ಅರ್ಪುಣ ಅಂದಿತ್ತೆ ಪತನು ಹೆಂಗ್ ಮಮ್ಮಿ ಏನೋ ಕುಜಲ್ ಕೆಂಚಿ ಆತನೆ ಮಮ್ಮಿ ಶೋಕ್ ಆತುಂಡಿ ಪಿರೋಡು ಶೋಕ್ ಆತುಂಡಿ ಉಂಡು ಮೊಲ್ಲ because ಆಯ್ತಾ ಒಂಚೂರು ಪೊಡಿ ಪೊಡಿ ಉಂಡವು ಪೋತು ಉಂಡುದೆ ನಿನ್ನೆ ಎಟ್ಲ ಅಂದವು ಪೊಡಿ ಪೊಡಿ ಉಂಡವು ಪೋತುಜಿ ಪೂಜಿಯ ಆಜಿ ಏಳು ಬಕೆಟ್ ನೀರು ಮೈದ್ದೆ ನಂದು ಕಿಂಚಿಲಕ ಕಿಂಚಿಲಕ ನಾನು ಎರಡು ಸಾರಿ ಮಲ್ತಾನ ನಿಕ್ ಅವನ್ ನೆಕ್ ಕಲರಿಂಗ್ ಮಲ್ಪೋಡು ಉದಾಸೀನ ಹಾಪು ನೀರು ಮಂತು ಕಪ್ಪಾರ ಕಲರಿಂಗ್ ಮಲ್ಪೋಡು ಹೆಜ್ಜಿ ಅಂದ ಸಬಾಸ್ ಆತ ಮಿ ಮಂತ್ ಕೊರಿಯರ್ನ ಪಾಡುವೆ. ಜೋಕ್ಲೆಗ್ಲೆಲ್ಲ ಶಾಲೆ ಸುರು. ಕಿನ್ ಬುವಿ ಬುವಿಗ್ಲೆಲ್ಲ ಶಾಲೆ ಸುರು 2 ತಾರೀಕತೆ. ದೇವರೇ, ಕುಂಕುಮ ಪೋಂಡ ಮಮ್ಮಿ, ಬಾಲೆ ಮಮ್ಮಿ. ಪೋಯಿ. ಹ್ಯಾಪಿ ಬರ್ತ್ಡೇ ರೆಡಿ. ಐಡ್ ಬೊಕ್ಕ ಒಂಚೂರು ಐಟಮ್ಸ್ಲ ಕಂಡ್ರಂಡು ಇಲ್ಲಗ. ಕೆಲವು ಐಟಮ್ಸ್ ಮುಗಿದಂಡಿಗೆ ಮಂಡ ಇಂಚ ಪೆದ್ದಾಲತ್ತು. ಆ ಕೊತ್ತಂಬರಿ, ಜೀರಿಗೆ, ಅಂಚ ಪೂರ ಮುಗಿದನು. ಕೆಲವು ದವಸ ಧಾನ್ಯ, ದವಸ ಧಾನ್ಯ, ದಿನಸಿ ದಿನಸಿ ಐಟಮ್ ಪೂರ ಮುಗಿದನು. ಗ್ರಾಸರೀಸ್ ಅವೆಲ್ಲ ಕಂಡ್ರೆ ಉಂಡು. ರಪ್ಪ ಪೋದು ಬರೋಡು. ಬೊಕ ಬೊಕೊಂಜಿ ಗೈಸ್, ಯಾನ್ ಪೊಸತ್ ಜಾಕೆಟ್ ತೊಂಡೆ. ಎಂಕ ದಾದ ಅಲ್ಪ ಲೈಕ್ ಆಂಡ್. ಎಂಡ ಜಾಕೆಟ್ ಉಂಡು ಆಲ್ರೆಡಿ. ಪ್ಲಸ್ ಸ್ವಲ್ಪ ಕುತ್ತಾರಡ್ಲು ಉಂಡೆ ಎನ್ನ ಜಾಕೆಟ್ ಉಂದು. ಇಂಕ ದಾದ ಗೊತ್ತುಂಡೆ, ಅಲ್ಪ ಹ್ಯಾಂಗ್ ಮಲ್ತಿತ್ತಾರ. ಯಾನ್ ತೊಂಡ್ರ ಪೋಯಿನಿ, ತೊಟ್ಟೆ ಬರ್ಪುಡತೆ. 100 ರುಪೀಸ್ ಅದ. ಅದೇ ಮಮ್ಮಿ ಲೆತ್ತಾರ. ಆ ಅವ 100 ರುಪೀಸ್ ತೊಟ್ಟೆ ಲೆಕ್ಕ ಬರ್ಪುಂಡತೆ ಪಾಡ್ನ. ಅವುದೇ ತೊಂಡ್ರೆ ಪೋಯಿನಿ ಯಾನು. ಒಂಜಿ ಮಮ್ಮಿಗೆ, ಒಂಜಿ ಅಕ್ಕಗ, ಅತ್ತನ ಪೊಪ್ಪಗ ಮಿನಿ ಆಪುಂಡು ಬಂದು ಅವೆಂದೆ ತೊಂಡ್ರೆ ಪೋಯಿನಿ. ಅವು ಮಾತೆರ್ಲ ಪಾಡ್ನಾಗ ಎಂಕಲ ಅವಿನ ತೂದು ಖುಷಿ ಆವೊಂದಿತ್ತಂಡ ಅವೇ. ಸೊ ಅವಿಂದೆ ತೊಂಡ್ರೆ ಪೋನಾಗ ಈ ಜಾಕೆಟ್ಲ ಇತ್ತುಂಡು. ಒಂಥರ ಸ್ಕರ್ಟ್ಲ, ಸ್ಕರ್ಟ್ ಬತ್ತೈಕ್ ಒಂದು ಒಂದು ಎಂಚೊಂಡು ದಾದಂದು ಗೊತ್ತು ಜಿಂಕ್ ದೆತ್ತೊಂದೆ ಇತ್ತೆ. ಇದು ಬರ್ಸ ಬನ್ನಾಗ ಪಾರ್ದು ತೂವೋಡು. ಮಮ್ಮಿ ಕೇಂಡಿರು, ಮಮ್ಮಿನ ಆಂಡ್ ಒಂಚೂರು ಮೂಜಿ ಮೂಜಿ ಜಾಕೆಟ್ ದಾದೆಕ್ ನಿಕ್. ಗೈಸ್, ಇಂದು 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 ಪ್ಲಾಸ್ಟಿಕ್ ಪನ್ಪರತೆ ಇಂಚ ಒಂಜಿ ಜಾಕೆಟ್ ಅಂದ್ರೆ ತನ್ನ ತೊಟ್ಟೆ ಟೈಪ್ ತೂದು ಪರ್ನಿಗ್ ತೊಟ್ಟೆ ಲೆಕ್ಕ ಪಾಡ್ನ. ಇಂಚ ಪಿದೆ ಪೂರ ಪೋನಾಗ ಬೋಡಾಪುನತೆ ಮಮ್ಮಿಗ್. ಐಕೆ ಒಂದೊಂದೇ ತೊಂದೆ ಕೂಡ ಒಂದೇ ತೊಂದೆ ಪರ್ಪಲ್ ಕಲರ್. ಆ್ಯಂಡ್ ಎನ್ನ ಜಾಕೆಟ್ ತೋರ್ಪವೆ ನಿಕ್ಲೆಗ್ ಪಂಡ ನಿಕ್ಲೆಗ್ ಇಷ್ಟ ಆಪುಂಡು ಜಗುತ್ತು ಎಂಕ್ ದಾದನಲ್ಪ ಒಂದೊಂಜಿ ಟ್ರೈ ಮನ್ಪುಗ ನಾಂಡ್. ಸ್ಕರ್ಟ್ ಟೈಪ್ ಒಂದು ಒಂದು ಸ್ಕರ್ಟ್ ನೆಟ್ಟಿದ ದಾದನ್ನ ದಾದಂದು ಗೊತ್ತು, ದೇವರಿಗೆ ಗೊತ್ತು. ನೀರು ಪೋಪುಂಡ ಇಜ್ಜ. ಒಂದು ಸ್ಕರ್ಟ್, ಒಂದು ಐತ ಟಾಪ್. ತುಲೆ ಇಂಚೊಂದು ಪಲ್ಲೆ ಶೋಕುಂಡೈ. ಎಂಕ್ ದಾದನ ಒಂದು ಲೈಕ್ ಆಂಡ್, ಐಕೆ ಅಂದೆ ತೊನ್ನಿ. ಬೊಕ್ಕ ಇಂಚ ಪ್ಯಾಂಟ್ ಟೈಪ್ the jacket and ಉಂಡು. ಪ್ಯಾಂಟ್ ಬೊಕ್ಕ ಶರ್ಟ್ ಲಕ್ಕ ಬತ್ತದು. ಸೊ ನೆಟ್ ಪಿಂಕ್ ಇತ್ತು. ಪಿಂಕ್ ಎಂಕ್ ದಾದನ ಇಷ್ಟ ಇಜ್ಜ. ಅವ್ನು ಇರ್ಕಜೆ ಪತ್ತುನ ಅಂದಾಂಡ್. ಐಕ್ಯಾನ್ ಒಂದು ದೆತ್ತನ್ನಿ. ಎಂಚುಂಡು? ಆ ಮ್ಯಾಚಿಂಗ್ ಮಲಿಕಕ್ಕ ಮ್ಯಾಚಿಂಗ್ ಆಪುಂಡಿಯಾ? ಶೋಕುಂಡು. ಬೊಕ ನಿಕ್ಕದಾಲ ಬೇಲೆ ಉಂಡ. ಅವಳ ಒಂಜೊಂಜಿ ಆತು, ನಾಲ್ ನಾಲ್ ಗೊತ್ತಾಯ್ತಾ? ಓಲೆ ಮಮ್ಮಿ, ನಾಲ್. ಈತಿನ ತೊಟ್ಟೆಲೆ ಎಂದ್ರು. ಜಾಕೆಟ್ ವರ್ಷ ಬೋಡಿ ಲಂಗ ತುಲೆ. ಒಂಜಿ ಮೇಲ್ಗೆ ಬಾಡು, ಒಂಜಿ ತರೆ ಮುಸ್ಕ ಬಾಡು. ಮಮ್ಮಿ, ಇದು ಲಂಗ ಮಮ್ಮಿ. ಒಂಜಿ ಲಂಗ, ಒಂಜಿ ಪ್ಯಾಂಟ್. ಅರ್ಕು ಕೋಡ್ ದಿಂಚನೆ ಒಂದು ಅರೆಗ್ ಲೈಕ್ ಜಾನೆ ಇರಕ್ಕೆ ಮ್ಯಾಚಿಂಗ್ ಆಪು ಮಮ್ಮಿ ಇಂದು. ಮ್ಯಾಚಿಂಗ್. ಸೊ ಗೈಸ್, ಎಂಚುಂಡು ಪಲ್ಲೆ? ಓಕೆ, ಇದ್ದಿನ ಲಿಂಕ್ ಮರ್ಲಿ ಉದ್ದೇವ ಮಮ್ಮಿಗೆ ಮಗ ನೇ ಮಲ್ಲಿಕಕ್ಕನ ಐಟಮ್. ಯಾ ಪಂಡಿ ಜಾವಿಲ್ಲ ತೋಷವಾನ ಅಂದ್ ಯಾ ಪಂಡದು ಓಡುಬೆ. ಈ ತುದ್ದ ಚೀಟ್ ಬರತೇರು, ದೇವರೇ ಗೊತ್ತು ದಾದೆಕ್. ನೆಟ್ ಉಪ್ಪು ಒಂಜಿ ಕರೆಕ್ಟ್ ತೂಯರ್ ಪೊಂಡ ಒಂಜಿ 10 ಬಗೆ ಉಂಡ ಅಂದು. ನಮಗೆ ಕಟ್ಲೆಟ್ ದಾಯಿಗೆ ಕೋಡಿಗ ನೋವಿಂದ ಹಾಕದ ಬಣ್ಣ ಒಂಜಿ ಜಾಗ್ರತೆ ದೆದ್ದಿಕ. ಬೊಕ ಅವು ಅಂಗಡ್ಡು ಯಪ್ಪ ಕುಲರ ಬಂದು ಬಾಲ್ಯ ಮಮ್ಮಿ ಒಂಜಿ ಕೇಟು ಎಂಚ ಬಿದ ಪೂಜಾರ ಆಂಡುಂಡಲ್ಲ. ಈ ಜಾವ ಪಾತ್ರ ನಂಗೆ ಗಾಡಿ ದೀಪ ಇರ ಕೊಡ್ಪುಜಿ ಕೊಡಿಚ್ಚು. ಓಕೆ, ಪಿದಾಡ್ಗ ಗಾಯ್ಸ್. ನಮ್ಮ ಅಕ್ಕನೋಲ್ ತಿಕ್ಕುವ. ಹೆಲ್ಮೆಟ್, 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 ಹೆಲ್ಮೆಟ್. ಬೊಕ್ಕ ತಿಕ್ಕಂಡಿ ಹೆಲ್ಮೆಟ್, ಹೆಲ್ಮೆಟ್ ತಿಕ್ಕಂಡಿ. ನೀಲಿ ಅಂದ್ರೆ ಅವಳು ನೀಲಿ ಹೆಲ್ಮೆಟ್ ಅವಳುಂಡು. ದಾದ ಮಾರೇದು ಇವತ್ತೈನಿ ಹೆಲ್ಮೆಟ್ ಇತ್ತೀನಿ ಪೂರ ಪತ್ತೊಂಬೈದೀನಿ. ಹಾಸ್ಪಿಟಲ್ ಕೊಂಡ್ರಂಡಿ ಚೊರಪಟ್ಟು ಬಂಜು. ಎನ್ನ ಕಿನ್ನಿತ್ತೆ ನಾನು ತೂಂಡ ಬಲ್ ತೊಗೊಂಡು ಬರ್ಪುಂಡು. ಮುಲ್ಪ ಕಂಡಡ್ ನೀರು ತುಲೆಗೆ ನೀರು ಜಿಂಜಿದ್ದೀನಿ ಕಂಡಡ್. ಓ ಕಿನ್ನಿಜ್ಜಿ. ಮಮ್ಮಿ ಈ ಅಂಬಿ ದೊಂಕು ಒಂದೇ ಬತ್ತಾರೆ ಈ ರತ್ತ ದೊಂಕು ತಿತ್ತಂಡೆ. ಅಮ್ ಬಾಬಾ ಒಲ್ಲೇರು ಬಾಬಾ ಕಿನ್ನಿ ಜೈದರೆ. ಬಲ ಬಲ ಬುಯ್ ಕಿನ್ನಿಜ್ಜಿ ಇಂದೇ ಮಲ್ಲ ಉಂಡು ಅತ್ತಮ್ಮ. ದಾದ ಪನ್ಪಿನಿ ಇಲ್ಲೊಡ್ಗ್ಲೊಂದು ಬರ್ಸೈತೆ ಅಂತ ಎಲ್ಲ ಸಾಲೆ ಚಿಕ್ಕ ಆಂಬ್ಯುಲೆನ್ಸ್ ಪೋನು ಗೈಸ್. ಇದು ಬಪ್ಪುನ ಆಯ್ತುಡ್ದು ಅಲ್ಲ ಅಲ್ಲಿ ಪೋಯಿನ್ ಪೋನು. ಕಿನ್ನಿ ಜೈದಿನಿ ಕಿನ್ನಿ. ತೂತುನದೇ. ಕಿನ್ನಿ ಜೈದಿನಿ ಕಿನ್ನಿ. ಕಿನ್ನಿಲ ಜೈದಿನಿ ಕಿನ್ನಿನ ಅಪ್ಪೆಲ ಅಪ್ಪೆಲ ಜೈದಿನಿ. ಮೋಲ್ ಮಾತ್ರ ಜೈಜಲ್. Good morning. ಓ ಹೊಸತಾ. ಅವು ಎಂಕ್ಲ ಮಲ್ಲ ಅವು ಚೀಯಗ್ಲ ಗಂತಿನ ತುಕ ಐಸ. ಕಿನ್ನಿನ ಚಪ್ಪಲ್ ಕಿನ್ನಿ ಕಿನ್ನಿ ಚಪ್ಪಲ್ ಇರು ತುಕಿ ಶೋಕುಂಡ್ಯ ಹೂವಿನ. ಗೈಸ್, ಅಕ್ಕ ನಲ್ತುರ್ದು ಬತ್ತ ಇಲ್ಲಾಗ ಪೋದು ಡ್ರೆಸ್ ಪಾತೊಂದು ಬತ್ತೀನಿ. ಸೊ ಬೊಕ್ಕ ಬನ್ನಾಗ ಪೆಜ್ಜಕ್ಕಾಯಿ ಪತ್ತೊಂಬ ಇದೆ ಅಂದೆ ತೋಜುಂಡೆ. ಅಕ್ಕ ನಂತುರ್ದು ಶೆ ತೊಟ್ಟೆ ಅಡ್ಡಿ ಅಡ್ಡ ಒಂದು ನಿಮಿಷ. ದೆ ಪೆಜ್ಜಕಾಯಿ ಪೆಜ್ಜಕಾಯಿ ಬತ್ತೊಂಬತ್ತೆ ಇಂದು ದಾದ ಪಂಡ ಉಪ್ಪು ನೀರು ಪಾಡ್ದಿನ ಪೆಜ್ಜಕಾಯಿ నేను ಚಟ್ನಿ ಮಲ್ಪೆರೆ. ಸೊ ಅಂಚಾದು ಪೆಜ್ಜಕಾಯಿ ಜೀಜುಡ ಒಂದು ಕೇಂದ್ರ ಪತ್ತೊಂಬತ್ತಿನ ಒಂದು ಏಪದ ಗೊತ್ತುಂಡೆ ಪೆಜ್ಜಕಾಯಿ. ಲಾಸ್ಟ್ ಟೈಮ್ ಏನೋ ಒಂಜಿ ಪರಂದು ಪೆಜ್ಜಕಾಯಿ ತಿನ್ಪಿನ ಒಂಜಿ ವಿಡಿಯೋ ಮಲ್ತಿತ್ತೆ ಗೊತ್ತುಂಡೆ. ಕರೆಂಟ್ ಪೋಂಡ. ಸೊ ಅಪಗದ ಅಪಗ ಉಪ್ಪು ನೀರು ಪಾಡ್ದಿನ ಪೆಜ್ಜಕಾಯಿ ಅವೆಂದು ಅಂಚ ಅಕ್ಕನಡೆ ಪೋನ ಪೋನಗಲ ನೆನಪಾವದಿ ಜಡಕಂಡ್ರೆ ನೀ ನೆನಪುಡು ಕೇಂದು ಪತ್ತೊಂಬತ್ತೆ. ಬೊಕ್ಕ ಅಲ್ತುಡ್ಡು ವನಸ್ ಡೌಟ್ ಮಲ್ಪುನ ಅಕ್ಕನ ಅಲ್ಪ ಕೋರೊಟ್ಟಿ ತಿಂದು ಬತ್ತೀನಿ ನಾನು. ಚಿಕನ್ ರೈಸ್ ಎಲ್ಲ ಕೋರೊಟ್ಟಿಲ ಮಂತಿತ್ತೇರಕ್ಕ. ಸೊ ಅವೇನು ತಿಂದು ಬತ್ತೀನಿ. ಇಂಚ ಬೊಕ್ಕ ಐಟಮ್ ಕಣ್ ಐಟಮ್ಸ್ ಪೂರ ಕಂಡ್ರಂಡು ಬಂದಿತ್ತತೆ. ಸೊ ಅವೆಲ್ಲ ಪತ್ತೊಂದು ಬತ್ತ ಆತ್. ಈತೆ ಇಂತ ವ್ಲಾಗ್ ಎನ್ನ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ, ನಿಕ್ಲ ಫ್ರೆಂಡ್ಸ್ ನಕ್ಲೊಟ್ಟಿಗೆ ಪೂರ ಒಂಜಿ ಶೇರ್ ಮನ್ಪ್ಲೆ, ಅಂಚನೆ ಕಮೆಂಟ್ಸ್ ಪಾಡೊಂದು ಪ್ಲೆ ಗೈಸ್, ಓಕೆನಾ? ಸೊ ನನ್ನ ನಮ್ಮನ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕಗ ಅತ್ನೆ. Tata, bye, see, take care.